baby. Hi, good morning. ನಮ್ಮ ಕಡೆ ಹೊರನಾಡು ಹರ್ನಮಕ್ಕಿಗೆ ಬರ್ತದ ನಮ್ಮ ರೂಮ್ ಹಿಡ್ದು ಒಂದು ವ್ಯೂ ತೇಜಿನ ಒಂದು ಸ್ಟ್ರೀಮ್ ಉಂಟು ಸೌಂಡ್ ಮಾತ್ರ ತಿಕ್ಕೊಂಡುಂಡು ಈ ಸ್ಟೇಜ್ ನಮ್ಮ ದುಂಬುಲ ಬೈದ ಅಂಡ್ ಐತೆ ಪೋದು ವೀಡಿಯೋಸ್ ಮಲ್ಪರ ಟೈಮ್ ಇಜ್ಜಿ ಇನ್ನೊಂದು ಟ್ರೆಕ್ ಉಂಡು ಟ್ರೆಕ್ ಪೋದು ಕಾಂಡ ಕೂಡ ವಾಪಸ್ ಬರ್ತಾ ಇದನ್ನ ಅಲ್ತಿದ್ದೆ ಕೂಡ್ಲ ಪೋಯ್ ಇಡ್ಲಿ ಬೀರ ಬರೋದು गंगा जल है ये हम पिए दिए तो है गुलाब पानी जैसा है हमारा खून Pretty little baby baby I little baby Mupatanda baby Ganesh beady beady little baby I like the baby you beady is the father's ನಮ್ಮ ಏನಿತ್ತ ಗಂಗಾಡಿಕಲ್ ಬುಕ್ಕಿಂಗ್ ಪ್ರೊಸೀಜರ್ಸ್ ಮಾತಾಂಡು ಮೋಸ್ಟ್ ಪ್ರಾಬಬ್ಲಿ ಏರ್ಲ ಇಜ್ಜಿ ಏನಿಲ್ಲ ಸೊ ಫ್ರೀ ಅದುಂಡು ನಮ್ಮ 4 ಜನ ಇಪ್ಪನದಾನೆ ಇನ್ಕ್ಲೂಡಿಂಗ್ ಅವರ್ ಗೈಡ್ ಓಕೆ ಸೊ ಈ ಪೈಪ್ ಲೈನ್ ಡೈರೆಕ್ಟ್ ಮಂಗಳೂರು ಅಲ್ಲ KIOCL ಕಂಪನಿ ಉಂಟಲ್ಲ ಸುರತ್ಕಲ್ ಬೈಕಂಪಾಡಿ ನೀರೇ ಇದು ಹೌದು ಇವಾಗ ನೀರು ಹೋಗ್ತದೆ ಸಫಾರಿ ರೂಟ್ ಅಂದ್ರೆ ಯಾರು ಕೊಂಡೋಗುದು ಅವರ ಡಿಪಾರ್ಟ್ಮೆಂಟ್ ಇಂದ ಅದು ಆನ್ಲೈನ್ ಆಗಬೇಕು ಇದು ಆನ್ಲೈನ್ ₹200 ಗಾಡಿಗೆ ನಮ್ಮೈತೆ ಗಂಗಾಡಿಕಲ್ ಟ್ರೆಕ್ ಸ್ಟಾರ್ಟಿಂಗ್ ಪಾಯಿಂಟ್ ಇಡಲ್ಲ ಮಾತಾಡ್ತಿದ್ದಾರೆ ವೆದರ್ ಬಾರಿ ಶೋಕ್ ಉಂಡು ಬರ್ಸ ಬರ್ಪ್ಲಕ ಉಂಡು ಬರ್ಸ ಬರ್ತಿ ಚಿಂಡ ಯಾವ ಓ ಇಂದಾದೊಂದು ಶಿವು ಒಂದು ಬಂಡಾಜ ಸ್ಟಾರ್ಟಿಂಗ್ ಇತ್ತಣ್ಣ ಜೋಶಿಡು ಮಿತ್ತರಂದು ಇಲ್ಲಿ ಗೊತ್ತಾವನಿಜ್ಜಿತ್ತೆ ಏತ ಜೋಶ್ ಉಪ್ಪುನಂದು ಮಿತ್ತರದ ಬೊಕ್ಕ ಅಲ್ಲಂದು ಕೊಡದಾತ್ತೆ ಲಾಂಗ್ ಇಜ್ಜಾತ ಅಂದ್ರೆ ಇಟ್ ಇಸ್ ಜಸ್ಟ್ 4 kilometers ಸೊ ಮಲ್ಲಿ ಇಜ್ಜಿ ಜೋಶ್ ಹಿಡ್ಮಿತಾರ್ಗ ಓ ಜೋರು ಯಬೋ ಬರ್ಸ ಮೂರೈತೆ ಬರ್ಸದು ಜೋರು ಬರ್ಸ ಬರೋನುಂಡು ಒಟ್ಟರಷ್ಟು ಜೋರುಂಡು ಬನ್ನಿ ಬನ್ನಿ ಎಂತ ನಿಂತದ್ದು ಬೆಟ್ಟದಲಕ ನಾನು ಒಂಜಿ ಲಾಸ್ಟ್ 2 kilometers ಮಸ್ತ್ ಸ್ಟೀಪ್ ಉಂಡುಗೆ ತೂಕ ಹೆಂಗೆ ಸಾಪುಂಡು ಅಂತ ಬಟ್ ರಿಯಲಿ ಇಟ್ಸ್ ಅ ಬ್ಯೂಟಿಫುಲ್ ಟ್ರೆಕ್ ಆ ಲಾಸ್ಟ್ ದ ವ್ಯೂಗೆ ನನಗೆ ಹಾತೊಂದಿಲ್ಲ ಹಿಂಗೈತೆ ಒಂದು ಸ್ಟೀಪ್ ದ ರೂಟ್ ಸ್ಟಾರ್ಟ್ ಉಂಡು
ಓಡ ಫೋಡು ಗಾಡಿ ಪೋನುಂಡು ಹಣೆಂಕ್ಲ ಬಚ್ಚೋಂಡು ಒಂದು ಮಸ್ತ್ ಸ್ಟೀಪ್ ಉಂಡು ಬನ್ನಗದಾದ ಅವಸ್ಥೆ ಗೊತ್ತಿಜ್ಜಿ ಇಂಕ ಸ್ಟೀಪ್ ಮಿತರೊಲಿ ಅಣ್ಣ ಜಪ್ಪರ ಪೂಜಿ ಕೇನು ನಿಕ್ಲೆ ವಿಸಿಲ್ ಕೇನುಂಡ ಒಂಜಿ ಬರ್ಡ್ ದ ವಿಸಿಲ್ ಒಂದು ಅಲ್ಲಿ listen carefully. So you can see the mast steep terrain undu. Literally mast steep undu. ಇದು actually 4+4 kilometers ಅಂತಾರೆ ಈ terrain. But ಹೆಂಗ ತೋಪಲಕ ಒಂದು ಜಾಸ್ತಿ ತೋಜುಂಡು. And it is more tiring because continuously steep undu. ಇನ್ನು ಭಾರಿ ಜೋರು ಬರ್ಸ ಉಂಡು ಇನ್ನು ವ್ಯೂ ತಿಕ್ಕುನವೇ ಡೌಟ್ ಬಟ್ ಈತ ಮಿತ್ತರ್ದು ನಾನು ವ್ಯೂ ತಿಕ್ಕದಿಂದ ಮಸ್ತ್ ಡಿಸಪಾಯಿಂಟ್ ಆಪುಂಡು ಹೋಪ್ಫುಲಿ ನಮಗೆ ವ್ಯೂ ತಿಕ್ಕಡ್ ಪ್ರೇಯಿಂಗ್ ಗಾಡ್ ಬೇರೆ ಕಾಪುಲೆ ಒಂಜಿ ವ್ಯೂ ಹೊರ ಒಂಜಿ 5 ಸೆಕೆಂಡ್ ತಿಕ್ಕಣ ಯಾವ Ayyo, look at the path. It's beautiful and dangerous. Eba. ಅಟ್ಲಲ್ಲಿರುವ ವೈಟ್ ಬರೋದಿಲ್ಲ ಕೂಡ ಸ್ಟೀಪ್ ಇತ್ತು ಸ್ಟೀಪ್ ಅಂಕಾಪುಜಿ ಮೊಲೆ ಲೀಚ ಬರ್ತುಂಡು ಮೊಲು ಉಂತೆಲ್ಲ ಆಪುಜಿ ಇದು ಸ್ಲಿಪ್ಪರಿ ಆ್ಯಂಡ್ ಸ್ಮಾಲ್ ಸ್ಟೆಪ್ಸ್ ವಿನ್ ಇನ್ನೂ ಉಂಟಾ ಓ ದೇವರೇ ಅದು ಸಹ ಹೀಗೆ ಉಂಟಾ ಸ್ಟೀಪಾ ಹಾಂ ಯಾಬ್ಬಾ you never step onto these kind of rocks. It will be very slippery and you will tend to slip and fall. Ipala hinchikaadu and fall. Okay. ಬೂದಿ ಎಕ್ಸ್ಪೀರಿಯನ್ಸ್ ಆಗ್ತದೆ ನಾನು ಕೆಲವು ಟಿಪ್ಸ್ ಕೊಡ್ತಾ ಹೆಂಚ ಬರ್ತುಂಡು ಬಟ್ ಅಕಲ್ ಲೆಕ್ಕ ಮಾಡ್ತೀವಿ ಸ್ಟ್ರೈಟ್ ರೂಟ್ ಬಟ್ ನಿಮಗೆ ಟ್ವಿಸ್ಟ್ ಆ್ಯಂಡ್ ಟರ್ನ್ಸ್ ಮಾತಾದು ಆಲ್ಮೋಸ್ಟ್ ಐ ಥಿಂಕ್ 8+8 kilometers ಲೆಕ್ಕ ಹಾಕೊಂಡು ಆ್ಯಂಡ್ ಇಟ್ಸ್ ಅ ವೆರಿ ಡಿಫಿಕಲ್ಟ್ ಟೆರೇನ್ ಆಲ್ಸೋ ಸೊ ಬಿಗಿನರ್ಸ್ ಪ್ಲೀಸ್ ಡೋಂಟ್ ಕಮ್. ಟೆಕ್ನಾಲಜಿಯಾ ಏತ್ ಮಲ್ಲ ಲೀಚ್ ಆಯ್ತಂದಿ ಟ್ವಿನ್ಸ್ ಇಟ್ಟಿಲಕೊಂಡು ಅಂದಿ ಮಾರ್ರೆ ಪ್ರೆಗ್ನೆಂಟ್ ಆದ ಮಾತನ್ನ ಎತ್ತಿರೋಯ್ತು ಇತ್ತಿನ ಮಾತು ನೆತ್ತರೋಯ್ತದೆ ಪ್ರೆಗ್ನೆಂಟ್ ಅಂಡ್ ಹೌ ನಮ್ಮ ಆಲ್ಮೋಸ್ಟ್ 1 hour ವೆಯ್ಟ್ ಮಲ್ತಾ ನಮಕ್ ನಲ್ಲ ವ್ಯೂ ತಿಕ್ಕಿಜಿ ಕಾಲಿಂಚ ವೈಟ್ ಉಂಡು
ಫಾಗ್ ಕ್ಲಿಯರ್ ಆವೊಂದಿಜ್ಜಿ ಬೇಜಾರು ಆವೊಂದುಂಡು ಬಂಗಾದ ಸಾದಿ ಆಂಡಲ ನಂಕ್ ವ್ಯೂ ದಾಲ ತಿಕ್ಕಿಜಿ ಬ್ಯಾಡ್ ಡೇ. ಈ ಪೊಂಜ ಒಂಜಿ ಚರಂಟೆ ಒಂಜಿ ಪತ್ತನ ಒಂಜಿ ದಾದ ಒಂಜಿ ಅವಸ್ಥೆ ಅಂದು ತುಲಗೆ ಚರಂಟೆ ಪತ್ತುನಲ್ ಎಲ್ಲಿ ಎಲ್ಲಿ ಚರಂಟೆನೆ ಪೋಪಿನಿ ಓ ಒಂಜಿ ಬಲ್ಪ ಪಾಪ ಮಾರಾಯ್ ತುಲೈಡ್ ಸರ್ಕಸ್ ಮಲ್ಪ ಉಂಡವು ಪಕ್ಕಡೆ. ಟಿವಿ 9 ತುಳುತ ನ್ಯೂಸ್ ಮೂಜಿ ಜನಕ್ಕಲು ಗಂಗಡಿಕಲ್ ಟ್ರೆಕ್ ಬೈದೇರು ವ್ಯೂ ತಿಕ್ಕ ಅಂದ್ರೆ ಲಾಸ್ಟ್ ಗಲ್ತಿ ಸೂಸೈಡ್ ಮಾಡ್ಕೊಂಡೇರು. ಲೀಚಿಗೆ ಒಂಚೂರು ಬೆರಿ ಬೇನೆಗೆ ಐಕೊಂಚೂರು ಓಲಿನ ಪಾಡ್ಕಂದು ಬೆರಿ ಬೇನೆ ಚೂರು ಮುಗ್ಬಿಡ ಲೀಚದ ಅವಸ್ಥೆನೆ ಪೂರಾ ಬ್ಲಡ್ ಬರೋನುಂಡು.